ನಿಮಿಷ. ಹಾಯ್, ಹಲೋ, ನಮಸ್ಕಾರ. ನಮ್ಮ ಲೈಫ್ ಆಫ್ ತುಳುವಾಸ್ ಚಾನೆಲ್ಗೆ ಮಾತರಿಗಳ ಸ್ವಾಗತ. ಇನಿ ಎಂಕಲ ಬಾರಿ ಖುಷಿತ್ತ ಒಂಜಿ ಡೇ. ದಾದ ಪಂಡ ಎಂಕಲ ಉರುಪಿದಡೊಂದುಲ್ಲ. ಅಂಚಾದ್ ಮಾತೆಲ್ಲ ಖುಷಿ ಇಟ್ಟುಲ್ಲೇರು. ವೆರಿ ಎಕ್ಸೈಟೆಡ್ ಆದಲ್ಲ ಎಂಕಲು ಬಾರೆ ಊರುದು. ಎಂಕೆಲ್ಲ ಮೋನೆಡ್ ಖುಷಿ ತೋಜು ನಿಕ್ಲೆಗ್ ಮಸ್ತ್ ಖುಷಿ ಖುಷಿ ಇಟ್ಕೊಂಡೆಲ್ಲ 5 ಡೇಸ್ ಲಾಂಗ್ ಲೀವ್ಡ್. ಬಟ್ ಎಂಕಲ್ನ ಒಂಜಿ ತೂಲೆಂದೆ ಏಪ ಪಿದಂಡಲ ಎಂಕಲ್ನ ಬ್ಯಾಗ್ ಇತ್ತು ಅಲ್ಲಪ್ಪುಂಡು. ವಾರ ಕೊರ ಪೋಂಡಲ ಎಂಕಲ್ನ ಬ್ಯಾಗ್ ಈ ತೆಪ್ಪು. ಎಂಕಲ್ನ two metro minutes. Metro ಬರ್ರಾಣ ಅಂಚಾನ್ ತೂಪಿನಿ. ವಿಜಿ ಪನ್ಲೆದಲ್ಲ. ಹಾಯ್ ಆರ್ phone. Home town. Okay, ಪನ್ನೆದಾದ ಮೋಲು ಯುದ್ಧ ಅದು ಹಿಂಗೆ ಕವರ್ ಮಂತೆಲ್ಲ ಆಪುಜಿ ಕ್ಯಾಮುಡು. ಸೊ ನಾನ ನಿಕ್ಲೆಗ್ ತುಕ್ಕ ಒಂಜಿ ಟ್ರೈನ್ಡ್ ತಿಕ್ಕುವ, ಒಂಜಿ ಸರ್ಪ್ರೈಸ್ ಉಂಡು ಟ್ರೈನ್ಡ್. ಅಂಚ ನಿಕ್ಲೆ ಕಾತೊಂದಿಪ್ಪುಲೆ. ವಿಡಿಯೋ ಏರ್ಲ ಸ್ಕಿಪ್ ಮನ್ಪೊಜಿ, ಕಡೆ ಮುಟ್ಟತಾರೆ. ನಾನ ನಿಕ್ಲೆಗ್ ಮಸ್ತ್ ಸ್ಪೆಷಲ್ ಸ್ಪೆಷಲ್ ದಾದಿ ನರಂತುಲೆ ಮಸ್ತ್ ಸ್ಪೆಷಲ್ ಸ್ಪೆಷಲ್ ವೀಡಿಯೋಸ್ ನನ್ನ ಬರಿಯರ ಉಂಡು. ಕಂಟಿನ್ಯೂ ಅದು ಬ್ಲಾಗ್ ಬುಡ್ಪ. ಸೊ ಏರ್ಲ ಸ್ಕಿಪ್ ಮನ್ಪೊಚ್ಚಿ, ಕಡೆ ಮುಟ್ಟ ತೂಲೆ. ಪನೊಂದು ಇನ್ನಿತ ಬ್ಲಾಗ್ ಸ್ಟಾರ್ಟ್ ಮಂತೊಂದುಲ್ಲ. ಎಂಕ್ಲ ಏಸ ತೂಲೆಂದು ಮೊಲ್ಲ ಕೈಟುಂದು ಅರ್ನ. ಜಪಲ್ಲಿ ಅವು ಕೊಟ್ಲಿ ಎಂಕಲ್ ತುಲಿ ಇನ್ನು ಎಲ್ಲ ಕೈಟ್ ಕೊಡ್ತೀರಿ ನೀನು. ಅದೇ ತೂಲೆ ಅಂದ್ರೆ ಎನ್ನ ಬ್ಯಾಗ್ ತುಲೆ, ಎನ್ನ ಬ್ಯಾಗ್ ನರ ತಶ್ಪಾಲ, ಎನ್ನ ಹೊಸ ಬ್ಯಾಗ್ ಈ ಸಲ. ಐಟ್ ಕೊತ್ತಂಬರ್ಲ ಉಂಟು. ಅಂಚ ಎಂಕಲ ಮೆಟ್ರೋ ಬತ್ತುಂಡು. ಸೊ ಒಂದೇ ತುಲೆ, ಮೆಟ್ರೋ ಬರೋನುಂಡು. ಎಂಕಲ್ ನನ್ನ ಪಿದಾಡ್ವಾ. ಬಾಯ್ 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 ಬಾಯ್. ಇತ್ತೆ ಎಂಕಲ್ ಟ್ರೈನಿಗೆ ಬರ್ತದ ಆಂಡ್ ಎಂಬೆ ದಾದ ಗೊತ್ತುಂಡೆ. ಬರ್ಪುಜಿ ಬರ್ಪುಜಿ ಪಂದಂದೆ ಇತ್ತೆ ಒರನೆ. ಒಂದೇ ಇತ್ತ ಮಾತು ಜಾಯಿನ್ ಆಯಿರ ಮುಲ್ತುಲೆ. ಕಿಡು ಹಾಯ್ ಮನ್ಪು. ಹಾ, ಈಲ ಹಾಯ್ ಮನ್ಪು. ರಿಪ್ಲೈ ಇದ್ದು ಮಾರೆ. ಹಾಯ್ ಪಂದೆ. ಅಂಚ ಎಂಕಲ್ ಪೂರ ಒಟ್ಟಿಗೆ ಪಿದಾಡೊಂದುಲ್ಲ. ಮಾತೆರ್ಲ ತುಲೆ ಒಂಜೆ ಎಂಚಿನ ಪನ್ಪುನಿ ಕಂಪಾರ್ಟ್ಮೆಂಟ್ ಉಲ್ಲ. ಇತ್ತೆ ಒಂಜಿ ಸ್ಪೆಷಲ್ ದಾದ ಪಂಡ ಲಾಸ್ಟ್ ಟೈಮ್ ಉಂಡ ಉಂತು ಮುಗಿ ಬೊಕ್ಕ ಬತ್ತೆರಡು ಎಂಕ್ ಎಡ್ಡೆ ಆಪುಜಿ ಪಾತೆರ್ರೆ. ಇದು ದಾದ ಗೊತ್ತುಂಡೆ ಎಂದೆ ಎಂಕಲ್ನ ಕಿಡ್ಡಣ್ಣೆಲ್ಲತೆ. ಒಂಜಿ ನಿಮಿಷ, ನಮ್ಮ ಎಂತ ಝೂಮ್ ಅನ್ಪುಮೆ ಬೊಚ್ಚಿ ಝೂಮ್ ಅನ್ಪೊಚ್ಚಿ. ಎಂಕಲ ಒಂಜಿ ಎಲ್ಲಿಯ ಸೆಲೆಬ್ರೇಷನ್ ಮನ್ಪೊಡುಂದುಲ್ಲ. ಇಂದೆಂದು ಕಿಡ್ಡುಗಿತ್ತೆ ಪಾಡ್ರೆ ಕೊರಿಯರೆ, ಗಿಫ್ಟ್ ಕೊರಿಯರೆ. ಕೊರಿಯರ್ ಕಿಟ್ಟು. ಹಾ, ಫಸ್ಟ್ ಕೊರ್ಲೆ, ಮಾತೆಲ್ಲ ಸೇರ್ದು ಕೊರ್ಲೆ. ಹ್ಯಾಪಿ ಬರ್ಡೇ ಕಿಡ್ಡು. ಇನಿ ಎಂಕಲ್ಲ ಮೂಲು ಟ್ರೈನ್ಡ್ ಬರ್ಡೇ ಸೆಲೆಬ್ರೇಷನ್. ವಿಷಯ ಇತ್ತರು. ಚೂರು ಅಲ್ಪ ಕುಲ್ಲು ಅಬ್ಬ, ಮೋನೆ ಸರಿ ತೋಜುಂಡು. ಕಟಿಂಗ್ ಕಟಿಂಗ್ ಕಟಿಂಗ್. ಬೆದಾದ ರಾಪಿ ಅವ್ರು ಗುಲ್ಲು. ಜಾಗು ಉಂಡು ಮೂರನೇ ಇಂಚ ಮೂರು. ಅಲ್ಲೇ ಅವ್ ಜೀಲ ಮಾರೆ, ಅವ್ ದೀಲ. Cut cut cut. Happy birthday to you, dear ಕಿಡ್ಡಣ್ಣ. Happy birthday to you. ನಂಚೂರು blur ಬತ್ತುಂಡ ಅಬೆ video ಯಾವ ಬೊಕ್ಕದಿತ್ತಾನೆ. May the good God bless you and keep you. Happy birthday to you. ಮೋಲೊಡ್ತಿಯ ಬನ್ನಿ. ಮೊಗ್ಲಿ ಬಾಯ್ ಬತ್ತಜಿ. ಮೊಗಲ್. ಹಾ, ಅಂದ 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 ಉಂತುಲ ಅಂದ್ರೆ ಒಂದು ನಿಮಿಷ. ಹಾ, ಉಂತುಂದು. ಕೀತ್ ಬಣ್ಣ ಮಸ್ತ್ ಚಾರ್ ಮಸ್ತ್ ಎಡ್ಡೆ ಕಾರ್ತಿ. ಎಲ್ಲ ಪೊದಲ್ ನೆರ್ಜಡವು. ಇಜ್ಜಿ ಕಾರ್ತಿ ಸತ್ತೆ ಎಡ್ಡೆ ಜನ ಬರ್ಸಿ ಬರ್ಸಿ ಇದ್ದೆ ಮಾತ್ರ ನಾಟಕ ಒಂದು. ಒಂಜಿ ನೀರು ಕೊಡ್ದು ಪಂಡಿ. ನಿಂಕೊಂಜಿ ಎಲ್ಯ ಕೊರ್ನಿ ಅವೇ ಮೊಕುಲ್ ಕೇಕ್ ಅಂದೆ. ಮೊಕುಲ್ ಮಾತ ಮಲ್ಲ ಮಲ್ಲ ತಿಂಡಿ ಎಂಕೆ ಕುಚಿದ್ದೆ. ಹಾ. ತಿಂದ ಜಾಲ ಸಿಕ್ಕಿದ್ನಿ ಅವರಾಗೆ ರಾಜಕ್ಕ. ಯಾನಿಕೇರೆ ನಂಜೆ ಪುರಾಲ್ ಮುಟ್ಟಾಲ ಬಂಡೆ. ಮಾತಾ ಗುಡ್ ಮಾರ್ನಿಂಗ್ ಬನ್ನೆ. ಗುಡ್ ಮಾರ್ನಿಂಗ್ ಅಮ್ಮ, ನಿದ್ರೆ ನಲ್ಲ ಗುಡ್ ನೈಟ್ ಆಯ್ತು. ಅಂದು ಇಂಬೆ ಸಾಮಜ ಇದೆ. ಪಂಡ ಸಾಧಾರಣ ಜೈದು ನನ್ನ ನನ್ನದ ನಿಕ್ ನಿದ್ರೆ. ಈಸಿ ರೋಡ್ ರೀಚ್ ಆಯ. ಸೊ ಇತ್ತೆ ಇಲ್ಲಡೆ ಪೋಪುನಿ ಎಂಕ್ಲೆಲ್ಲ ತಂಪಾರ ಬಂದು ನಿಶಾಲ್ ಬೈದೇರು. ನಿಶಾಂತ್ ನಿಶಾಂತ್ ಎಂಕುಲ್ ಮಾತ್ರ ಅಲ್ಲ, ನಿಶಾಲ್ ಅಂದಲೆ ಎಪ್ಪರು. ಸೊ ಮಾತೆರೆಗ್ಲ ಪುಲ್ಯ ಕಾಂಡದ ಎಡ್ಡೆಪ್ಪು ಪನೊಂದು ಎಂಕಲ ನಾ ಬೊಕ್ಕ ದಿಕ್ವ ನಿಕ್ಲೆಗ್. ಬಾಯ್. ಬ್ಯಾಂಗ್ಳೂರ್ದ ಬಾಬಾ ಬಾಬಿ ನಕುಲ್ ಬತ್ತೇರ್ ಅಲ್ಲ ಬ್ಯಾಂಗ್ಳೂರ್ ಒಂದೊಂದು ಬ್ಯಾಂಗ್ಳೂರ್ದ ಮೋನೆ ತೂತಾರ ಮೋಲೆತ್ತಿ ಬೇಲೆ ಪಿದಾರ್ದಲ್ಲ ತೇರ್ದಾನಿಲ್ಲ. ಆಂಟಿ ನನಗೆ ಎಂಟ್ರಿ ಇತ್ತೆ. ಎಂಕಲ್ ನೈತೆ ಬಿಡಿಂಗ್ ಬಾಜನ ಪತ್ತೊಂದು ಇಲ್ಲಾಗ ಬಿದಂಡಿ. ಎಂಕಲ್ ನಟ ಆಂಟಿನ ಬೈತ್ತ, ನಾನು ಇತ್ತ ಏನ ಅಮ್ಮನಡೆ ಪಿದಾಡ್ನಿ. ಸೊ ನೆಟೆ ಮಾತ ಹೊರದ ಚಾಂಡ್. ಮಕ್ಳಿಗೆ ಅಂಚದ ಮೂಲ್ ಬಡ ಅದು ಗಿತ್ತು ಅಂಚದ ಮಕ್ಳಿಗೆ ಇತ್ತ ಮೂಲ್ ಬಡಾಜಿ ದಿನ ಬಡ ಬಡ. ಹಾಯ್ ಹಲೋ ನಮಸ್ಕಾರ ಎಂದಿತ್ತ ಮಿಡ್ಲೆಡ್ ಲಾಗ್ ಸ್ಟಾರ್ಟ್ ಆವೊಂದುಂಡು. ಬ್ಯಾಂಗ್ಳೂರ್ ದಕುಲ್ ಮತ್ತ ಬೈದೇರು ಇಡೀಗ ಪೊಳಲಿಗ. ಅಂಚ ಜಾತ್ರೆದ ಪ್ರಿಪ್ರೇಷನ್ ಮತ್ತ ಆವೊಂದುಂಡು. ನಿಕ್ಲೆಗ್ ತೂಪ ವಕಲ್ ದಾದಾ ಮತ್ತ ಪ್ರಿಪ್ರೇಷನ್ ಮಂತೊಂದುಲ್ಲೆರ್ ಪಂದ್. ಇನಿ ಈ ಸಲಿ ಕುಡ್ಲದಕ್ಲೆ ಮಸ್ತ್ ಆರಾಮ, ಮಾತ ಬ್ಯಾಂಗ್ಳೂರ್ ದಕುಲೆ ಬೇಲೆ ಮಂತೊಂದುಲ್ಲೆರ್. ಅಂಚ ಎಂಕುಲು ಕುಲೋಂದ. ಅಂಚ ಪುರಲ್ ಜಾತ್ರೆಗ್ಲ ಬಯ್ಯ ತೇರಿಗೆ ತಿರ್ಗೆರೆ ಪಾರುಂಡು. ಮಸ್ತ್ ಖುಷಿ ಆಪುಂಡು. ಮಸ್ತ್ ಜನ ಸಬ್ಸ್ಕ್ರೈಬರ್ ನಕುಲ್ ತಿಕ್ಕಿರ್ ಎಂಕ್ಲೆಗ್, ಖುಷಿ ಆಪುಂಡು ಅಂಚ ಪನ್ನಾಗ. ಅಂಚದ ಮೊಕ್ಲದಾದ ಮತ್ತೆ ಪ್ರಿಪರೇಷನ್ ಅವನಂತೂ ತೂಕ ನಿಕ್ಲೆಗ್ಲ ತೂಪವೆ, ತೂಲೆ ನಿಕುಲ್ ಎಂಜಾಯ್ ಮನ್ಪುಲೆ. ಇಂದೆ ಬ್ಯಾಂಗ್ಳೂರ್ ದಕ್ಕುಲು ಕೋರಿಲುಂಬೆರೆ ಕುಲ್ದೇರು ಬಿರಿಯಾನಿಗ್. ಸೊ ಇನ್ನು ಫಸ್ಟ್ ಬತ್ತಿ ಕೂಡ್ಲೆ ಬಿರಿಯಾನಿಗೆ ಮನ್ಪೆರೆ ಕುಲ್ಲಾದಿನಿ. ಅಂಚ ಮುಲ್ಪ ಗೆಸ್ಟ್ ನಕುಲ್ ಮಾತ ಮುಲ್ ತಿರ್ತುಡು ಕುಲು ಅಂದ ಬಿರಿಯಾನಿ ಎಂಚಾಪುಂದು ದಾದಂತ ಇಯರೆ. ಸೊ ನಿಕ್ಲಿಗೆ ಎಂಚ ಬ್ಯಾಂಗ್ಳೂರ್ದ ಬತ್ತ ಕೋರಿಲುಂಬೇರ್ನೇನಾ? ನಿದ್ರದ ಬಳ್ಳು ಕೋರಿ ಮಂತೊಂದುಲ್ಲ. ಏ ಸ ಎನ್ನಲ್ಲ ಕಿತ್ತುನಲ್ಲ ಇನ್ನು ಬಿರಿಯಾನಿ ಉಂಡು. ಆ ಅಂಚ ಬಿರಿಯಾನಿ ಲುಂಬೆರೆ ಮೇರು ಬಕ್ಕ ಗ್ರೇವಿ ಮತ್ತೆ ಎಂಕುಲು ಮಿಕ್ಸ್ ಅದು ಪಾರ್ಟ್ನರ್ ಆದ್ ಮನ್ಪೆರೆ. ಅಲ್ಲುಂಬೆರೆ. ಪಾರ್ಟ್ನರ್ ಆದ್ ಮನ್ಪೆರೆ. ಅಂಚ ತೂಕ ಎಂಚ ಬರ್ಪುನ್ ಪಂದ್ ನಿಕ್ಲೊಂದು ಗೆಸ್ ಮನ್ಪುಲೆ. ಒಂದು ಎಂಕಲ ಕೆಮರಾಮ್ಯಾನ್ ಜ್ಯೂಸ್ ಆವೊಂದುಂಡು ಮ್ಯಾಂಗೋಗೆ, ಪಲ್ಪ್ ಮ್ಯಾಂಗೋಗೆ. ಹಾ, ಪಲ್ಪ ಬರ್ತದೆ ಅಗ್ಲೆ ತೂನ ಗೊತ್ತಾಗ ಪಲ್ಪ ಹತ್ತುಂದು. ಬಕ ಚಿನ್ನ ಎಂಚ ದೀಚ ಎಂಚ ಜ್ಯೂಸ್ ಬಲ ದೀಚ ಎಂಕ್ಲೆ ಕುಡೊಂಜಿ ಕಡೆ ಕುಲ ತಂದು ಇಂದೆ ಕುಡೊಂಜಿ ಮೇನ್ ಜ್ಯೂಸ್ ಉಂಡು ಎಂಕಲ್ನ. ಆ ಚಿಲ್ಡ್. ಫುಲ್ ಲೋಡೆಡ್ ಆತನ. ಲೋಡ್ ಆತುಂದು ಎಬೋ, ಫ್ರಿಜ್ ಫುಲ್ ಆತುಂದು. ಆ ಸೆಟ್ ಆಯ್ನಿ ನೈಟ್. ಎಂಕ್ಲಿದ ಅದು ಎಂಕ್ಲಿ ಇಂದೆ ತೂಲೆ ಬಾಯ್ಸ್ ನಕ್ಲು ಮಾತ ಕಂದರೆ ಪೊಂಜೋಕುಲ್ ಪರ್ಪುನಂಚಿನ ಸ್ಪ್ರೈಟ್ ಸಾಫ್ಟ್ ಡ್ರಿಂಕ್ಸ್ ಓಲ ಕಂದುಜರೆ. ಎಂಕ್ಲೆ ಕಂತದಿಲ್ಲ ನೆಟ್ಟೆ ಕೋಲ್ಡ್ ಏರ್. ಏರಿ ಯಾನ ಸಾಫ್ಟ್ ಡ್ರಿಂಕ್. ಈ ನೆಟ್ಲ ಉಂಡಾ? ಬುಲೆಟ್ ಲೋಡ್ ಬಂದಿತ್ತು. ಉಂಡದ ಬುಲೆಟ್ ಪಂಡ ಬೀರಾ ಉಂದುಲ ನೆಟ್ಟೆ ಪಾರ್ದಿರು ಮಧ್ಯ ಸೇವನೆ ಆರೋಗ್ಯಕ್ಕೆ ಹಾನಿಕರ. ನಾನೆಲ್ಲ ಖುಷಿ ಆಯ್ತು ನಿಕ್ಲೆ ಪರ್ಪುನಂದ. ಏರಿಗಿದೆ ಎಂಕ. ಆ ನಿಕ್ಲೆಗಂತ ಬತ್ತಿನ ಬಿನ್ನೆರ್ಗ. ನಾನು ಮೆನ್ನು ತೋಜ್ ಬಾವ, ಮೆನ್ನು ತೋಜ್ ಬಾ. ಇಂದೆ ಇಂದೆ ಇವನ ತುಲೆ ಶಿಲ್ಪ ಶೆಟ್ಟಿ ಪಾಯಲ್. ಶಿಲ್ಪ ಶೆಟ್ಟಿ ಮಗ ನಿಕ್ಲೆಗೆ ಎಂಕಲ್ ಕಾಜಿ ಎಂಕಲ್ದ ಕಾಜಿ ಕಣ್ಣದ ಅಂಜೋಲ್ಲ, ಕಾಜಿ ಕಣ್ಣದ ಪುಂಜೋಲ್ಲ. ಅವೇನ ಎಂಕುಲ್ ಪಕ್ಕ ತೂಪವ. ಬ್ಲಾಗ್ ಡೇ ಮನ್ಪೋ, ಸಪ್ರೇಟ್ ಬ್ಲಾಗ್ ಮನ್ಪೋ. ಹಾಯ್ ಜಾನು ನೇ ನಿಖಲ್ ಮೊಕ್ಲೆನ್ ಮಾತ ಮಸ್ತ್ ಮಿಸ್ ಮಂತೊಂದಿಪ್ಪಾರು. ಎಂಕಲ್ನ ಫೇವ್ರೇಟ್ ಅಂಚನೆ ನಿಖಲ್ನಲ್ಲ ಫೇವ್ರೇಟ್ ದಾನು. ವರ ಹಾಯ್ ಪನು ದಾನು. ಇನಿ ಧನು ಲೆಕ್ಕಡ್ ಪಾರ್ಟಿಂಕ್ಲೆ. ಹಾ ಅಲ್ಲ ನೇ ಮುಲ್ಪುರ ಅಡಿಗೆ ಅವನುಂಡು. ನೇ ದನು ಬತ್ತೆ ಅಡಿಗೆಗ್. ನೇ ದೀಚುಗು ಕೋರಿಲಿ ಮುದ್ದು ಸೊಯಜ್ಜಿ. ನೇ ವಿಜಿತ್ತೆ ಒಂದು ಬಿರಿಯಾನಿಗೆ ರೆಡಿ ಆತೇರು. ಬಿರಿಯಾನಿಗೆ ರೆಡಿ ಆದಿದ್ದಾರೆ. ತೆಲಿ ಬತ್ತುನಿಗೆ ಬೇಗ. ಸೊ ಎಂಕಲನ ಮಸ್ತ್ ಬೇಲೆ ಉಂಡು ಎಂಕಲ ಬಿರಿಯಾನಿ ಮಾತ ಆತುಜಿ ಇಂದೇ ಮುಲ್ ಕಿತ್ತು ನಕಲ ಅಮ್ಮ ಎನ್ನ ಮಾಮಿ ನನಾತ್ ಎನ್ನ ಮಾಮಿ ನಕಲ್ ಪೂರ ಬರ್ರೆಲ್ಲೇರು ಸೊ ಮಾತ್ರ ಮೊಬೈಲ್ ಒಂಜಿ ಅಪ್ಡೇಟ್ ಆಂಡ್ ಆಲ ಅಪ್ಡೇಟ್ ಮಾಡ್ಬಾರ ಇಡೀ ಓಲ್ ಇತ್ತಿರಲ್ಲ ಬ್ಯಾಂಗ್ಳೂರ್ ಇತ್ತಿನಲ್ಲ ಇಡೀ ನೇ ಮೋಲ್ ಬ್ಯಾಂಗ್ಳೂರ್ ದಾಲ್ ಮೋಲ್ ಕುಡ್ಲ ದಾಲ್ ಮಸ್ತ್ ಜನಕ್ಕೆ ಏನೊಂದು ಇತ್ತಾರತ್ತೆ ಯಾರು ಕುಡೋಡ್ತಿ ಒಲ್ಲೇರೊಂದು ಸೊ ಒಂದೇ ಮೂಲು ಯಾ ಮುಲ್ಪನೆ ಉಲ್ಲೆ ಏಲೆಜ್ಜೆರ್ ಬೇಲೆ ಮನ್ಪರೆ ಆಲ ಕಿತ್ತುಲ ರಡೇ ಜನ ಈ ಸಲ ಎಂಕುಲೆ ವಯಸ್ಸು ಫುಲ್ ಅಂಚ ಟೈಸನ್ ಸುಕ್ಕ ಇನಿ ಎಂಕಲ ಕ್ಯಾಟ್ರಿಂಗ್ ಎಂಕಲ್ನ ಟ್ವಿನ್ ಸಿಸ್ಟರ್ ನಕ್ಲೆಗ್ ವಯಸ್ಸಾದ್ ಕೊರ್ತಾ. ಹಾ, ಪೆರ್ಮೈ ಕ್ಯಾಟ್ರಿಂಗ್ ಅಂದೆ ಇನಿ ಎಂಕಲೆಗ್ ಅವ್ಲು ಸಿರಿಂಟೊಂದುಂಡು. ಅಂದೆ ಒಂದು ಟೈಸನ್ ಎಂಕಲ್ ಸುಕ್ಕಾಗ. ಲುಂಬಿನಿ ಯಾನ್ ಯಾನ್ ಲತ್ತಿಗೆಲ. ಹಾ, ಬೊಕ ದೀಚು ನಕುಲು. ಓಕೆ, ನಾನೇ ಇಂಕ್ ಬಿರಿಯಾನಿ ಮನ್ಪೆರಂಡು. ಸೊ ಯಾನ್ ವ್ಲಾಗ್ ಪತ್ತದೆ ಕುಲ್ಲುಂಡ ಬಿನ್ನೇರ್ ಬನ್ನೆಟಲೆ ಎನ್ನ ಮೂಲು ಬಿರಿಯಾನಿ ಅವ್ಲೆಪ್ಪು ಸೊ. ಆಲ್ರೆಡಿ ಕೇಂದಾಂಡಿ ಏ ಪದೇ ಬಿನ್ನೇರ್ ಬನ್ನಗ ವನಸ್ ಕೊರೊಲಿ. ಸೊ ಐಕ್ ಎಂಕುಲು ಒಂಜಿ ವಯಸ್ಸೊಂದಿ ಬಕ್ಕ ಒಂಜಿ ಫಿನಿಶ್ ಮಂತು ಕೊರಡು ವನಸ್ತ ಟೈಮ್ಗ್. ಐಕೆ ನನ್ನ ಬಿರಿಯಾನಿ ಸ್ಟಾರ್ಟ್ ಮನ್ಪೆ ನನ್ನ ನಿಕ್ಲೆಗ್ ಮಾತ್ರೆಗಳ ಎಂಕಲ್ ಬೊಕ್ಕ ತಿಕ್ವಾ. ಒಂದೊಂದು ಒಂಜಿ ಸರ್ಪ್ರೈಸ್ ವ್ಲಾಗ್ ತಿಕ್ಕೊಂದಿಲ್ಲ ಮಾತ್ರೆಗ್ಲ. ಬಾಯ್. ಸೊ ಇತ್ತೆ ತೂಲೆ ಎಂಕ್ಲೆಗ ಮೀನ್ದ ಕಜಿಪುಗು ಮೀನ್ ಕಂದೆರ್ ಅಂಕಲ್. ಇಂದಾದಿ ದಾದ ಊರ್ದ ಕೆರೆ ಮೀನಾ ಇಂದು ಮಡೆಂಜಿ ಬೊಕ ಅವು ಮಾತ ಅವು ಎಡ್ಡೆ ಪೂಜಾತಿ. ಇಂದು ಬೊಕ ದಾದ? ಒಂದು ಪನ್ಪೇರು. ಕಡಲಬ್ರೋನಿ. ಮೀನು. ಕಡಲಬ್ರೋನಿ. ಕಡಲಬ್ರೋನಿ ಅತ್ತುಂದು ಕಡಲಬ್ರೋನಿ ನಂದು. ಇಂದು ಎನ್ನ ಫೇವ್ರೇಟ್ ಕಡಲಬ್ರೋನಿ, ಎಂಕ್ ಇಷ್ಟ. ಎಂಕೆಂದು ಇನ್ನು ಮೀನು ಮಾತ ತಿನ್ಪೆ ಇಂದು. ಏಪ ಕಂದಿನ ಅಂಕಲ್? ಮೀನು ಹಂಚಿದನು ಕೋಡೆ ಮಲ್ತೀತೆ. ಕೋಡೆ ಅಂಕಲ್ ಮಂತಿತ್ತರ್ಗೆ ಇನ್ನೇನು ಜಸ್ಟ್ ಮಮ್ಮಿ ಕ್ಲೀನ್ ಮಂತೊಂದುಲ್ಲೆರ್. ಮಡೆಂಜಿ ಆಯ್ತು ಮುಟ್ಟಿಜ್ಜಿ ಮಮ್ಮಿ, ಇತ್ತಲ ಮುಟ್ಟಿಜ್ಜ. ಒಂಜಿ ತಂದು. ಎಂಕೈತ ಮುಟ್ಟೆ ಪಂಡು ಇಷ್ಟ ಮಂಡೆ ತಿನ್ಪು. ಪಯ್ಯ. ಪಯ್ಯ ಎಂಕ ಪುದರ್ ಉತ್ತೇಶ್ ಇನ್ನು ಮತ್ತೆ ಇಂದಿತ್ತು ದಾದ ರಿಸ ಮನ್ಪೆರೆ? ಗಸಿ ಗಸಿ. ಇತ್ತೆ ಗಸಿ ಮನ್ಪೆರೆ ಮಮ್ಮಿ ರೆಡಿ ಮಂತೊಂದುಲ್ಲೆರ್. ಏರೇ ಮತ್ತ ಇಷ್ಟ ಊರ್ದ ಮೀನು ತುಲೆ ಇಡೆ ಬಲೆ ಎಂಕಲ ಜಾತದೌಲ್ ಇನಿ ಮಂತೊಂದುಲ್ಲೆರ್ ಮಮ್ಮಿ. ಮಸ್ತ್ ಜನಕ್ಕೆ ಏನೊಂದಿತ್ತೆರ್ ಎಂಕಲ ಮಮ್ಮಿ. ಮಮ್ಮಿ ಹಾಯ್ ಪಲ್ಲೆ, ಹಾಯ್ ಪಲ್ಲೆ. ಹಾಯ್. ಇನ್ನು ಎಂಕಲ ಮಮ್ಮಿ ಮಸ್ತ್ ಜನಕ್ಕೆ ಏನೊಂದಿತ್ತೆರ್ ಆರು ದಾನೆ ಲಾಗಡ್ ಬರೊಂದಿಜ್ಜೆರ್ ಬರೋದು ಆಯ್ಕೆ ಅರೆ ಸಪ್ರೇಟ್ ಆತ್ ತೊಜಪ ಒಂದಿಲ್ಲ. ಮಮ್ಮಿ ಮುರನಿ ಪೆರ್ಮೈಡ್ ಮಂತಿನ ಲಾಗಡ್ ಪನೊಂದಿತ್ತೆರ್ ಮಮ್ಮಿಂದಾನೆ ತೊಜಪಾದ ಜರ್ ಅಂದ್ ಇರ್ ಬಿಸಿ ಇತ್ತಾರತೆ ಆನಿ ಐಕಿತ್ತೆ. ಮಮ್ಮಿ ಅಲ್ಪದ ಮತ್ತ ಆದ್ ಇತ್ತೆಂದು ಮೀನ್ ಮನ್ಪರೆ ಕುಲ್ದೆ. ಅಂಕ್ಲೆ ಡ್ಯೂಟಿಗೆನಾ? ಕೋಡೆ ಲತ್ತುಂದು ತರುತ್ತೆ ಕಜಿ. ಮೂಲೆ ಎಂಕ್ಲೆಗ್ ವರ್ಷಲ ಮೀನೊಂಜಿ ಮಿಸ್ ಮನ್ಪುಜೆರ್. ಅಂಕ್ಲೆಗ್ ಮಸ್ತ್ ಇಷ್ಟ ಅರೆಗ್ ಸುದೆ ಮೀನು ಬೋಡೆ ಕೋರಿ ಬತ್ತಿನಕುಲ ಇಡೆಗ್ ಬಿನ್ನೇರ್ ಬತ್ತಿನಕುಲ ಮೀನ್ ಇಜ್ಜಂದೆ ಫಸ್ಟ್ ಕೇನುನು. ದಯಪಂಡ ಕೋರಿ ಅವು ಮಾತ ಕಾಮನ್ ಮಾತ್ರ ಮನ್ಪುರ್, ಬಟ್ ಮೀನ್ ಮನ್ಪುನ್ ಕಡಿಮೆ. ಮೂಲು ಸುದೆ ಮೀನ್ ಮನ್ಪುರೆ ಇಯರ್ಲಿ ಜಾತ್ರೆ ದಿಂಚ ತಾತನ ಕಾಲರ್ ದಿಂಚಲ ಮಂತೊಂದಿತ್ರಿಗೆ ಸುದೆ ಮೀನು ಅಂಚ. ಅವೇನು ಮೂಲ ಅಂಕಲ್ ಕಂಟಿನ್ಯೂ ಮಂತೊಂದುಲ್ಲೆರ್. ಸೊ ಎಂಕ್ಲೆಗಿನೆ ಸುದೆ ಮೀನೆಲ್ಲ ಉಂಡು. ತುಲೆ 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 ಅದಕ್ಕೆ ನಕ್ಲೆಗ್ ಆನಿವರ್ಸರಿಗೆ ಸರ್ಪ್ರೈಸ್ ಅದು ಗಿಫ್ಟ್ ಬತ್ತನ್ ದುಂಬೆಗೆ. ಸೊ ದಾದನ್ ಎಂಕುಲು ಓಪನ್ ಮಂತ್ ತುಯರೆ ಉಲ್ಲ ಓಪನ್ ಮನ್ಪುಲೆ. ರಿಬನ್ ಕಟ್ಟೋಡ. ಬಲ ಇಲ್ಲ. ಸೈಡ್ಗ. ಇಂಚ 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 ಬಂತು. ರವಿ ಸೂಪರ್. ಮ್ಯಾಟ್ ಫಿನಿಶ್ ಅದೇ ಎಡ್ಡೆನ್ ಇಂದು ಏನು ಮುಲ್ಪ ಸೈಡ್ ತಿನ್ನಕುಲೇನ ರಡ್ಡು ಜನ ಅತ್ತ ಬೇದಿ ಬೇದಿ ತೋಜು ನೂರ ತೂರ್ ನನ್ನೆ ಮೋನ ತೂರ್ಲಿ ಇಂದು ಮೋನ ತೂರ್ಲಿ ಮ್ಯಾಚ್ ಒಂದು ಉಂಡಾ ಈ ಫೋಟೋಕು ಅಲ್ಲಲ್ಲ ರೀ ನಂಜಾಪಿನ್ ನಂಜಾಪಿನ್. ಗಿಫ್ಟ್ ಕೊರ್ನ ಏರು ಪಂಡ? ರವಿ. ಪೋಂಕ್ರೆ ಪೋಂಕ್ರೆ ಪೋಂಕ್ರೆ. Thank you. Thank you. ವಿಷಯ ವಿಷಯ ದಾದಪ್ಪ ನಿಂದೆಟ್ಟಾರು. ತಯ್ಯರ ಪೊಪ್ಲಕಲ್ಲ ಎನ್ನ ಕಣ್ಣು ಮಾತು ಇಲ್ಲಿ ಇಲ್ಲಿ ಆತ. ಎಲ್ಲ ಕರೆಕ್ಟ್ ಒರಿಜಿನಲ್. ಆ ರೈಟ್ ಪೊರ್ಲು ಹೋಯ್ತು ಎಂಚರಿ ಬಾರಿ ಖುಷಿ ಆಯ್ತು. 12 ದುಮ್ಮನಿ ಕ್ವಾರ್ಟರ್ ಬರ್ತೀವಿ. ಅಂಚೆ ಎನ್ನ ಕಣ್ಣು ಮಾತು ಇಲ್ಲಿ ಇಲ್ಲಿ ಆತ. ಶೋ ಅಂದೆ. ಮಕ್ಕಳ ರಡ್ಜ ಅಂತ ಕಚಂಬರ್ಗ್ ಪ್ರಿಪೇರ್ ಆವೊಂದುಂಡು. ಐಫೋನ್ ಐಫೋನ್ ಬಿಡಿ. ಈರ್ ಮಾಮು ದೆತ್ಕೊರ್ಲೆ iPhone time to buy iPhone. ಅಲ್ಲೇ ಪಾಪ ಇರೆ ಮರ್ಮ ಏನು ಐಫೋನ್ ದೆತ್ಕೊರ್ಪೇರಿಗೆ. ಅಂಕ್ಲಿಗೆ ಈ ಮಿಷಿನ್ ಎಂಚ ಉಂಡು? ಇಂದು ಜಾತ್ರೆದ ಮಿಷಿನ್ ಅಂಗಲ್ ತೋಚ್ಪಾಲರ ಅಂದ ಒಂದು ಜಾತ್ರೆದಲ್ಲಿ ತಿಕ್ಕುನ್ಗೆ 100 ರುಪೀಸ್ ನಿಕ್ಲಂತ ಕಮ್ಮಿಗೆ ಮಂತ್ ದೆತೊನ್ನೆ ಎಡ್ಡೆ ಆಪುನ್ ಸೂಪರ್ ಆಪುನ್ ಐಟ್ ಇಂಚ 3 ಪರ ಇಂಚ ಆಪುನ ದೆತ್ತುಲ್ಲ ಯಾರು ಮೂರು ತೋಚ್ಪಾರ ಅಲ್ಲೇ ಅಲ್ಲೆಲ್ಲ ಇಂಚ. ಎಂಕುಮಲ್ಲ ಒಂಜಿ. ಒಲ್ಪಂಡಿ ಅಂದು ಅಲ್ಲೇ ಏರಿ ಅಂದು ಅಂಜಣ್ಣ ಒಟ್ರಸಿಲ್ಲ. ಕಚ್ಚಮರಿ ನೀ ಕಚ್ಚಮರಿ ಐಸುನ್. ಏರ್ಲ ಅಡೆಮುಟ್ಟನ್ನು ಅನ್ಪುಜೆರ್ ಕೊಚ್ಚುಜೆರ್. ದೆ ಮಾತೆರ್ಲ ಬೇಲೆಡುಲೆ ನೆಕ್ಕಲ್ತಲೆ ನೆಕ್ಲಿಗ್ ಗೋಚರ ಇಜ್ಜಿ ನಿದ್ರೆಡ್ ನೆಂದು ಸಟ್ಟಾಂಡ ಇಂದೆ ಮೂಲರ್ತಿತ್ತಲೆ ಚಾರ್ಲಿ ಇಡದಲ್ಲದೆ ನಿಕ್ಕದಲ್ಲ ಬೇಲೆ ಇಜ್ಜ ಈ ಪೊಂಜೋವತ ನಿಕ್ಕ ಚೂಲ ಬೇಲೆ ಹೊಂತಡ ಪೂಜಿ ಮೂಲರ್ ತಿಂತುಲೆ ಅಂದೆ ಮೂಲೊಂಜಿ ಪೊಂಜೋಜಿ ಇದು ನಿಂಕಲ್ನ ಅಂದದೆ ನಾ ಮೊಲ್ಲ ಪುದರ್ ಬೆಳ್ಳಿ ಬೆಳ್ಳಿ ಶಬೋ ದಾನಿಲೇ ಕುದುರೆ ಎನ್ನ ಗುರ್ತ ತಿಕ್ಕೊಂಡಲ್ಲ ಈಗ ಆಂಡಲ್ಲ ಅದೇ ಏನಲ್ಲ ಮೀಪಾದೆ ಮಸ್ತ್ ಪೊರ್ತು ಜೆಪ್ಪು ಜೆಪ್ಪು ನಿನ್ನ ಯಾವ ಮೇಲ ಜೆಪ್ಪಲೆ ಜುಜ್ಜು ಜೆಪ್ಲೆ ಟಾಟಾ ತನು ಟಾಟಾ ಎತ್ತೊಡ್ತಾರಪ್ಪ ಈ ಪೋಪಿನ ತಾತ ಬೇಗ ಹೂವೆ ದೆ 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 ಮೇನ್ ಅವಸ್ಥೆ. ಜಾತ್ರೆ ಏಪಲ್ ವರ್ಷ. ಅಬ್ಬ ಆ ಆ ಬತ್ತೆ ಬತ್ತೆ ನಿಮ್ಮ ಚಗತ್ತಾಲ ವೀಡಿಯೋ ಮನ್ಪೆರ್ಲ ಬಿಡು ಪೂಜಲ್. ದೆ ಪೂರ ಬಿಸಿ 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 ಮಾತುಲೆ. ಓಕೆ ಓಕೆ, ಎಂಡ್ ಮನ್ಪ್ಲೆ ವ್ಲಾಗ್ ಇದು ಮುಗಿಪುಗೆ. ದಾನು ಪಲ್ಲ ಇಲ್ಲ ಬಾಯ್ ಪನ್ ಆಂಟಿ. ಹಾ ಓಕೆ. ಸಬ್ಸ್ಕ್ರೈಬ್. ಹಾ okay okay okay, bye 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 bye. End ಮಲ್ಪ ತೋಜಿ ಎಂಡ್ ಮಲ್ಪ.